ಕೃಷ್ಣ ಮಾತರೆಗ್ಲ ಶುಭ ದಿನ. ನಮ್ಮ ಈ ಯುಗಾದಿ ದಾನಿ ಇಲ್ಲಲ್ಲಿ ಗಮ್ಮತ್ತಿಜ್ಜಿ ಉಡುಪಿ ಹೋಗುದಿಲ್ಲ. ಉಡುಪಿ ಹಿರಿಯಡ್ಕಾಗ ಹೋಗುದಿಲ್ಲ. ಅವಳೊಂದು ಪೂಜೆ ಉಂಟು ನಮ್ಮ ಏರುಂದು ನೆಕ್ಸ್ಟ್ ಪಂಟ ಸದ್ಯಗಿದ್ದ ಹೋಗುದಿಲ್ಲ. ಅವಳು ಮಾನೀಟ್ ಅತ್ತಿಗೆ ನಕ್ಲೆ ತಿಕ್ಕೋಯ್ರು ಅವೇ ನಕ್ಲ ಲೆಕ್ಚರ್ ಎನ್ನ ಮಲ್ಲತ್ತಿಗೆ ಅಪ್ಪು ನಕ್ಲೆ ಪುರ ತಿಕ್ಕೋಯ್ರು. ಅಪ್ಪು ಅಂಶುಪುರ ಬರ್ಬೇರು ಒಟ್ಟು ಪೋಪುನ ಅಪ್ಪುನ ಮೆಗ್ದಿನ ಖಂಡನೆನ ಇಲ್ಲ ಅಲ್ಬಾಗ್ನ ಪೂಜೆ ಉಂಡಿಕ್ಕಲೇ ಇದೆ ಅಂಚ ಹೋಗುದಿಲ್ಲ. ನಾನು ಅಡಿಗೆ ಹೋದ್ವಿ ಅಲ್ಲಿ ವಿಡಿಯೋ ಮಾಡ್ಬೆ. ಕೃಷ್ಣ ಹರೇ ಕೃಷ್ಣ ಮೋನೆ ತೋಜಲ್ಲ ಮಾರಯ್ಯ ಇನ್ನೊಂದು ತೀಯ ಹೆಚ್ಚು ಜನ ಕಾಪುವೇರು ಗೊತ್ತುನಾ. ಹರೇ ಕೃಷ್ಣ ಮೋನೆ ತೋಜಿ ಹೆಣ್ಮಾರಕ್ಕೆ ಬಿದ್ದಾಡೋಡು ಅಂತಾರೆ ತೋರ್ ಮಾಡಿದ್ದೆ ಅತ್ತಿಗೆ ನಕ್ಲಿ ಬಾತ್ ಕಾತೊಂದಿಪ್ಪೇರ ಇಂಕ ನೆರಡ್ಡೆ ಉಂಡೆ ನಾನು ತಿಂಡಿ ಕೂಡ ತಿಂತಿಜಿ ಅತ್ತೊಂಡ ತಿಂಡಿ ಅತ್ತೊಂದೆ ಅದ್ರಾಡು ನಾನು ಬಾಲೆಲ್ಲ ತಿಂತಿದ್ದೆ ಮಕ್ಳು ಮಾತ್ರ ತಿಂಡಿರಿ ಬೇಳೆ ಪುರ ಅದು ಬಂದಾಗ ಲೇಟ್ ಆಗಿ ನನ್ನ ತಿಂಡಿ ತಿನ್ನೊಂದ್ಕೊಂಡ ಲೇಟ್ ಹಾಕೊಂಡೊಂದು ರಪ್ಪ ಬತ್ತೀನಿ ಕಾರಡಿ ತಿನ್ನೋಗ್ಲಿಂದ ಫೋನಾಗ ಅಲ್ಪ ತುತ್ಕೊಂಡು ನಮ್ಮ ಇಂಚ ಮೋನೆ ತೋಜ್ಜಿ ಹಾಯ್ ಮನ್ ಅನ್ಶು ಅನ್ಶು ಹಾಯ್ ಮನ್ ಅನ್ಶು ಹಾಯ್ ಮನ್ ಪ್ಲೀಸ್ ಹಾಯ್ ಮನ್ ಪ್ಲೀಸ್ ಹಾಯ್ ಮನ್ ನಿಕ್ಕ ಹಾಯ್ ಮನ್ ಪ್ಲೀಸ್ ಅನ್ಶು ಹಾಯ್ ಮನ್ ಹಾಯ್ ಮನ್ ಪ್ಲೀಸ್ ಹಾಯ್ ಬ್ಲಿಂಕಿಶ್ ಕಲ್ ಬ್ಲಿಂಕಿಶ್ ಕ್ಯಾಮೆರಾ ಬ್ಲಿಂಕಿಶ್ ಕಲ್ ಅನ್ಶು ಹಾಯ್ ಮನ್ ಪ್ಲೀಸ್ ಹಾಯ್ ಮನ್ ಪ್ಲೀಸ್ ಅಂಚ ಬರ್ತಾರೆ ಬರಲಿ ಮಗ ಇಂಚ ಮಕ್ಕ ಬಿದ್ರೆ ನಿನ್ನ ಮೋನೆ ತೋಜುಚಿಂದ ಅಂಚು ಹಾಯ್ ಅಂಶು ದೂರ ಪೋಪುನಮ್ಮ ನಮ್ಮ ದೂರ ಪೋಪುನ ಅಂಶು ಅಂಶು ರೆಸಿಪಿ ಟಿಪ್ಪಾರ ಕೃಷ್ಣ ಕೃಷ್ಣನ ಟಿಪ್ಪಾರ ಅಂತ ಕೃಷ್ಣ ಅಲ್ಲ ಪೊಲೀಸ್ ಗಾಡಿ ಬ್ಲೂ ಕಲರ್ ಮತ್ತೆ ಹೋಗುದಿಲ್ಲ ಅಂತ ಕೃಷ್ಣ ಉಡುಪಿಗೆ ದೇವಸ್ಥಾನ ಉಡುಪಿ ದೇವಸ್ಥಾನ ತೋಲುಲ್ಲ ನಮ್ಮ ಓ ಪ್ಲೇಸ್ ಉಳ್ಳ ಸುರತ್ ಕಾಲದ ಉಳ್ಳ ಓಡಾತಿ ನಾಳೆ ಐದು ದೂರ ಶುರತ್ ಕಾಲಡುಲ್ಲ ಮಾಮ ಉಳ್ಳರತ್ತಾ ಬೆಂಕಿನ ಇಲ್ಲ ಅಡಿ ಪೂಜೆಗೆ ಪೂಜೆ ಉಂಡಿಗೆ ದಾಯಿ ಪೂಜೆ ಪಂಡ ದೇವರಿಗೆ ಪೊಲೀಸ್ ಲೆಕ್ಚರ್ ಅಂತಲೇ ಲೆಕ್ಚರ್ ಇತ್ತದ ಹಾಯ್ ಮಲ್ಪರ ನಿಂದ ದಿನ ಡೆಕಡ್ ಹಾಯ್ ಮಲ್ಪರ ಪಂಡ ಮಲ್ತಿಜ ಈ ಅಂಗನವಾಡಿ ಪೋಪತ್ತ ಅಂಶು ಅಂಗನವಾಡಿ ಪೋಪಿ ಕೃಷ್ಣ ದೂರ ಅಲ್ಲ ಪೋಪು ಜಿಲ್ಲೆಲ್ಲ ಮಾತ್ರ ಅಂಶು ಗುಡ್ ಅಂಶು ಅತ್ತ ಅಂಶು ಕೃಷ್ಣ ಇಲ್ಲಲ್ಲಿ ಗುಲೊಂದು ಕಲೆಂಗ ಹಾಕ್ಯಾರ ಮಾತ್ರ ಕೃಷ್ಣ ಅಂಶು ಶಾಲೆಗೆ ಪೋಪಿ ಒಕ್ಕ ಏಪ ಪೋಪು ಶಾಲೆಗೆ ಏಪ ಏಪ ಪದ್ನಾಜಿ ಬೇಗ ಸ್ಟಾರ್ಟ್ ನಮ್ಮ ಟೆಂಪಲ್ ರೀಚ್ ಆಯ ಓಲಿ ಮಸ್ತ್ ಲಾಯ್ಕೊಂಡು ಟೆಂಪಲ್ ಪರಾತು ಗಣಪತಿ ದೇವಸ್ಥಾನ ಎಲ್ಲ ಉಂಟು ಕೈತಲೇಶ್ವರ ದೇವಸ್ಥಾನ ಎಲ್ಲ ಉಂಟು ಮಸ್ತ್ ಪುರ್ಲು ಉಂಟು ಪ್ಲೇಸ್ ಪೂರ ಅಲ್ಲ ಅನ್ಸುನ ದೂರ ಅನ್ಕೊಂಡು ಅಂಶುನೆಲ್ಲ ದಾದ ಪೋಕಿರಿ ಅಂಶು ನನ್ನ ಫುಲ್ ಇಂತುಲೆ ನನ್ನ ಫುಲ್ ಚೇಂಜ್ ಆಪುನಿಗೆ ದೇವಸ್ಥಾನ ಒಂದು ಕೃಷ್ಣ ಮಠ ತಕ್ಕನಾಗೆ
ಜೀರ್ಣೋದ್ಧಾರ ಪ್ರಾಪ್ತಿ ಮಸ್ತ್ ಆಯ್ಕೊಂಡು ಅನಂತ ಹೊರತು ಕುಲೋಂಡೆ ನಾ ಗಾಳಿ ಎಂಚ ಹಾಕೊಂಡು ಗೊತ್ತೋಣ ಯುಗಾದಿ ಹಬ್ಬ ಇಂಚ ನೀನಿ ದೇವಸ್ಥಾನಕ್ಕೆ ಬರ್ತೀನಿ ಯುಗಾದಿ ಸ್ಪೆಷಲ್ ಚೀಟಿ ಮಾತ ಮನ್ಪೇರದಮ್ಮ ಅಡಿಪೋಯಿನ ಕೂದು ಅಡ್ಗೆಂಡೆ ಎಂತ ಬೇಕು ಬಂಡೆ ಅಮ್ಮನ ಹೆಸರು ಲತಶ್ರೀ ಬಂಡೆ ಒಂದು ಚೀಟು ಕೊರಿಯಿದೆ ಅಪ್ಪಕ್ಕ ಮತ್ತೆ ಹಾಗೆಂಡೆ ದಾಳಿ ಮಾರಾಯದ ಮಾತ್ರ ನೀ ಸೈಡ್ ಬರ್ತಾವ ಮತ್ತೆ ಅಂದಂಚ ಮನ್ಪೇರೆ ಅಂತು ಕೃಷ್ಣ ಅಗ್ನಿಂ ಪ್ರಜ್ವಲಿತಂ ವಂದೇ ಜಾತವೇದಂ ಹುತಾಶನಂ ಸುವರ್ಣಮಲಂ ಸಮಿತ್ರಂ ವಿಶುಭಮುಖಂ ಯಜ್ಞದೋಷಾಯ ನಮಃ ಪ್ರಾರ್ಥನಾಂ ಸಮರ್ಪಯಾಮಿ ಅಂಗಾರವರ್ಣಂ ಮೃದಂಡ ಬಹಿಪ್ರವಾಭಿರ್ವ್ಯಾಪ್ತಂ ಪರಶುರೋಣಮೀಗವೀರಂ ಬಾಳೆ ನಿಕ್ಕಲು ಕೃಷ್ಣ ಏನ್ ಗೊತ್ತು ಅಲ್ಲೆಲ್ಲ ಓಡ್ಬೇಡ ಅಂಶು ಬಾಳೆ ಮಸ್ತ್ ಇಷ್ಟ ಅಂಡು ಟೆಂಪಲು ನೆನಟೆ ಕೆರೆ ಉಂಡ ನೀರಿಜ್ಜಿ ಮಾತ್ರ ಅವಳೊಂಜಿ ಕೆರೆ ಇಪ್ಪುಡು ತೂಕ. ಹರೇ ಕೃಷ್ಣ ಕೃಷ್ಣ ನಾಯ್ಕೊಂಡು ಹರೇ ಕೃಷ್ಣ ನಾಯ್ಕೊಂಡು ಕೆರೆ जलागवीगदञ्चल प्रवाह पावितस्तरे कलेवलम्ब्य लम्बिताम्बुजं कपालिकामट्टमट्टमट्टमन्निनादमट्टमर्वयुच्चकार चण्डताण्डवं तनोतु न शिव शिव जटाकटाः सम्भ्रमभ्रमन्निलिम्पलज्जरीतिरोलवीचिवल्लरी विराजमानमोदरी धगद्धगद्धगज्ज्वलल्ललाटकट्टभावके किशोरचन्द्रशेखरे रतिक्षुमिच्छरम्
सन्तति प्रमोदमानमानसे कृपाकटाक्षतोरणे निरुद्धरापरि क्वचित् दिगम्बरे मनोविनोदमेतु वस्तुनि ತಿಂಡಿ ತಿಂಡಿ ಏರ್ಗೋರ್ನಿ ಅಮ್ಮ ಕಟ್ಟು ಬಂದ್ರೆ ಈ ಉಂಟಿನ ಇಜ್ಜಾತ ಅದಕ್ಕೆ ಒಂದು ಬಾಯಿ ಉಂಟಿಜ್ಜೆ ಸಾಲೆಗವೇ ಮಂಡೆ ಇಜ್ಜ ಕಟ್ಟೊಳ್ಳೆ ಇದು ಕಟ್ಟೆ ಕೃಷ್ಣ ಅಪ್ಪ ಕೊಡ್ತೇವೆ ಪಾಪ ನಮಸ್ತೆ ನರಸಿಂಹಾಯ ಹಿರಣ್ಯಕರಾಶಿ ಪೂರ್ವಕ್ಷಃ ಶಿಲಟಂಕಾನಕಾಲಾಯ ಎತ್ತೋ ನರಸಿಂಹ ಭರತೋ ನರಸಿಂಹ ಎತ್ತೋ ಎತ್ತೋ ಯಾಮಿ ತತ್ತೋ ನರಸಿಂಹ ಬಹಿರ್ ನರಸಿಂಹ ಬಹಿರ್ ನರಸಿಂಹ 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 ಹರಿಂ ಶರಣಂ ಪ್ರಪದೇ ತವ ಮನವರೇ ಅದ್ಭುತ ನಮ್ಮ ನೆರಡೆ ತಿನ್ನೊಂದು ಮಕ್ಳಿಗೆ ನಾನು ಬರ್ತೇನೆ ಅತ್ತಿಗೇನೆ ಇಲ್ಲಡಿ ಅವ ಮನಸ್ಸು ಮಲ್ತಿದ್ದು ಮಕ್ಳಿಗೆ ನೆರ್ಪೇರ ಇಡೇ ಊಟ ಬರ್ತದೆ ಎಂಕು ಗೊತ್ತು ನಿನ್ನ ಗಂಡನೇ ಮಾಮಿ ಮತ್ತೆ ಕನ್ನಡಕದಿತ್ತೇರು ಸ್ಟೈಲ್ ಮಾಮಿ ಅರೆ ಕಣ್ಣಿಗೆ ಆಪರೇಷನ್ ಅಂತ ಅಂಚ ಮಗನ ಇಲ್ಲಡಿ ಬೈತೀನಿ ಯಾರು ಅತ್ತೆ ಮರ ನಿಲ್ಲೋಕ್ಕೆಲ್ಲ ವಿಡಿಯೋ ಎಡ್ತಿರ್ತಾರತ್ತ ಬೇರೆ ಇದು ನಿಲ್ಲೋಕ್ಕೆಲ್ಲ ವಿಡಿಯೋ ಮಾಡ್ತಾರೆ ಅನ್ನದು ಐದು ಮುರಾಣಿ ಬರ್ತೇವೆ ಗುಣ ತೋಜೆ ನಮ್ಮ ಅಂಕರನ್ನ ಇಲ್ಲಿ ಉಂಟು ಫುಲ್ ಪ್ಲೇಸ್ ಲಾ ಹಾಕೊಂಡ್ಸಲೆ ಗಾಳಿ ಹಾಕೊಂಡು ನನ್ನ ಮುಲ್ತು ಒಡೆಗೆ ಪೋಪನೊಂದು ಗೊತ್ತುಜಿ ಆರೆಗ್ಲ ಚಪ್ಪೆ ಚಾ ಅತ್ತಿಗೆನ ಚಾ ನಿಲ್ಲು ಅತ್ತೆ ಹೇರೆಗೆ ಚಾ ಚಪ್ಪೆ ಚಾ ಇರ್ನ ಮೆಗ್ಗೆ ನಂಡೆನ ಮೆಗ್ಗೆ ಕೊರಿಯ ಚಪ್ಪೆ ಚಾ ಕೊರಿಯರ ಸಕ್ಕರೆ ಬಾರದು ಮುಂದೆ ಏಲಕ್ಕಿದ್ದೆ ಯಾರಿಗೆ ಚಾ ಒಂದು ಅಮ್ಮ ಅಂತ ನಾನಿಲ್ಲ ಕಣ್ಣು ಆಪರೇಷನ್ ಕೂಡ ಬಂದಿದ್ದೇನೆ ಒಂದು ಎರಡನೇ ಸಲ ಬರ್ಪಣ ಏನಂದೆ ಮುಖ ಅಪ್ಪಾಗ ಅಣ್ಣ ಇತ್ತೇರ ಅಂದೆ ಒಂದು ಮೇಗುನ ಅಮ್ಮನಿಗೆ ಮಕ್ಳಿಗೆ ಪೂರ ಕೂತಾರತ್ತ ನಿಕ್ಲು ಸಚಿನ್ನ ಮದಿಮೆಗ ಮುರಳಿ ಇಲ್ಲೊಕ್ಕೆಲ್ಲ ಪೋದಿತ್ತೆ ನಮ್ಮ ಮಾಮಿನ ಇಲ್ಲೊಕ್ಕೆಲ್ಲ ಪಾಡಿತ್ತೆ ಆರ್ನ ಮಗಳು ಮೇರ್ನ ಇಲ್ಲೇ ಮುಲು ಒಂಚ ಕುದುಪಾಡಿ ರೋಡ್ ಬರ್ತಿದ್ದಂದೆ ಅಬ್ಬೆ ಪಾರಿ ಲೆಕ್ಕ ಬತ್ತ ಅವ್ರು ವರ್ಷವರೆಲ್ಲ ಬರ್ಪುಜಾತ ಅಂಚಾದ ಅತೈ ರೋಡ್ ಗೊತ್ತಾ ಪುಜ್ಜಿ ಮೊಬೈಲ್ ಲೆಕ್ಚರ್ ಚೂರು ಪಾತಿರ್ತಾರೆ ಎಕ್ಕಡದೊಕ್ಕ ಪಾತಿರ್ಪಾರ ಹಳೆ ಪುರಿತ ರೋಡ್ ಉಂಟು ಅದಕ್ಕೇನು ಇವರಿಗೆ ನಾಳೆ ಜೋಕು ಲೆಕ್ಕಲ್ಲ ನಾನು ನಾಳೆ ಪಾತಿರೇ ಕೇಂದ್ರಪ್ಪ ಐಸ್ ಕ್ರೀಮ್ ಮಸ್ತ್ ತಿಂಪಾರ ಐಸ್ ಕ್ರೀಮ್ ಡಬ್ಬಿ ಐಸ್ ಕ್ರೀಮ್ ಡಬ್ಬ ಮಾಮ ಬರ್ತಿದ್ದಾರಲ್ಲ
ಹಾನಿವರ ಬೈದಿತ್ತು ಒಂದು 2ನೇ ಸಲನದಾನ ಬರ್ಪುನು ಮೇಗುನ ಉಪ್ಪು ನಿಕ್ಲೆ ಪಂಡ ಎನ್ನ ಸಚಿನ ಮದಿ మీద వీడియోಡು ಒಕ್ಕಮ್ಮೆ ಮಾನ ಬ್ಲಾಗ್ ಬರ್ಪೆ ಅಂಚ ಬಿಡ್ತೆ ಅಪರೂಪಕ್ಕೆ ಬರ್ಪೆ ಒಕ್ಕ ಪೋಯಿನ ಅವಳಿಂದ ಸಾಬರ್ಚಿ ಬಂತ ಇಕ್ಲೆ ಬಂಗ ಹೊಡಿಯರ ಬನ್ನಿ ड्रोन कैमरा मेगुन प्राइज मेगुन अते प्राइज पूरा ಒಂದು ಪೂರ ಎನ್ನ ಮರ್ಮಲ್ ಮಲ್ದೀನಿ ಮೇಗು ಬಾರಿ ಲೈಕ್ ಮಲ್ದಲ್ಲ ಅವಳು ರೂಮದಲ್ಲ ಅಲ್ಲೈತ ಮಲ್ದೀನಿ ಸಖತ್ ಮಲ್ದಲ್ಲತ್ತ ಅವಳು ಉಲ ಇದಲ್ಲ ಅಲ್ಲೈತ ಮಲ್ದೀನಿ ತಗೋ ಬಿಡಿಗೆ ಶೋಕ್ ಆತನತ ಹಂದಾ ಶೋಕ್ ಮಲ್ದಲ್ಲತ್ತೆ ಮೇಗು ಸೂಪರ್ ಆತಂದ ಅದಕ್ಕೆ ಬಣ್ಣ ಮೇಗು ಇಜ್ಜಲ್ಲ ವಿಡಿಯೋ ತುದ್ದೆ ಗೊತ್ತಾವಡತ್ತೆ ಅಲ್ಲಿಗೆ ಬಾರಿ ಲಾಯ್ಕ್ ಆತಂದ ಅರ್ಧ ಡುಂಡು ನನ್ನ ಕಲ್ಲರ್ ಕೊರಡತ್ತಿ ಶ್ರುತಿ ಗುಂಡಿಗೆ ಬಾಯ್ ಮಮ್ಮಿ ಬಾಯ್ ಮಮ್ಮಿ ಬಾಯ್ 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 ಅತ್ತಿಗೆ ನಿಂಗೆ ಅಂಚನೆಲ್ಲ ಪಮ್ಮಿ ಬಲದೆ ಪೊಲದೆ ಪೊಲದೆ ನಾನು ಎಂಕ್ಲೆಗ್ಲ ಒಂಜಿ ಬೇಗ ಇಲ್ಲ ಅವಡೊಂದು ಆಶೀರ್ವಾದ ಮನ್ಪುಲೆ ಮಾತಾಡ ಒಂಜಿ ಅಕ್ಲು ಪುರ ಬನ್ನಾಗ ಒಂಜೇ ಕೊನೆಡು ಚೆಪ್ಪಾಯರ 4 ಜನ ಅತ್ತಿಗೆ ನಕ್ಲು ಅತ್ತಿಗೆನ ಜೋಕ್ಲು ಪುಲ್ಲಿಯರ್ಲು ಪೂರ ಬಣ್ಣಾಗ ಬೋಡ ಗಾಡಿ ಉಂಟು ಪಾಡೊಂದು ಬೈದು ಜತ ಪಾಡೊಂದು ಬೈದೇನೆ ಇಜ್ಜತ ಬತ್ತದಿಲ್ಲ ಅಂಡು ಪಿದಾಡ್ದಿಲ್ಲ ಅಂಡು ನನ ಎಲ್ಲ ಅಂಜಿ ಹಿಂಗಾದೆ ಒಂದು ಪೀರ ಆಯ್ತು ಐನ್ ಕಜಿಪ್ ಮಲ್ಪೀರ್ ಅಂದ ಎಂಕ್ಲಲ್ಪ ಎಂಚಿನ ಎಂಚಿನ ಪೀರೆತ ಕಾಟು ಪೀರೆ ಕಾಟು ಪೀರೆ ಮರ ಪೊಣ್ಣೆ ಬಾಯ್ ಮನ್ಪ್ಲೆಂಜ್ ಬಾಯ್ ಬಾಯ್ ಹರೇ ಕೃಷ್ಣ ಎಂಕ್ಲ ಯುಗಾದಿದ ವ್ಲಾಗ್ ಪ್ರಿಯರತ್ತ ಎಂಕ್ಲು ಇಲ್ಲ ಯುಗಾದಿ ಗಮ್ಮತ್ ಮಲ್ಪುಗ ಪಂಡ ನಮ್ಮ ಉಡುಪಿಗೆ ಪೋಯ ಸೊ ಈ ವ್ಲಾಗ್ ನಿಕ್ಲೆಗೆ ಇಷ್ಟ ಆಪುಂಡು ಎನ್ನುವೇನು ಅಂಚನೆ ಮುರಣಿ ಏಪ್ರಿಲ್ ಫುಲ್ದ ಬದಲಾನೆ ಮಾರ್ಚ್ 20ಗ 30ಗ ದಾನ ವೀಡಿಯೋ ಪಾಡ್ದಿತ್ತ ಮಾರ್ಚ್ ಫುಲ್ ಒಂದು ಐತ ಬಗ್ಗೆ ಪನ್ಕ ಅಂದಿತ್ತೆ ಪಾತಿರೊಂದಿಲ್ಲ ನಿಕ್ಲೆಡ ಆಕ್ಚುಲಿ ಡೈಲಿ ಒಂದೇ ಲೆಕ್ಕ ಇಪ್ಪಣದ ಸೊ ಫುಲ್ ಒಂದು ಇಪ್ಪನಾಗ ಪಕ್ಕಡೊಂದು ನಿಕ್ಲಾಟಿಗೂ ಫನ್ ಮಲ್ಪಗ ನಾನು ಸೊ ಅದಕ್ಕೋಸ್ಕರ ನಾನು ವೀಡಿಯೋ ಮಲ್ತೀನಿ ನಾನು ಏನು ವ್ಲಾಗ್ ಮಲ್ಪುಜಿಂದು ಬಟ್ ಮಸ್ತ್ ಜನ ಕಮೆಂಟ್ ಮಲ್ದಾರ ನಿಂಗೆ ಇದಟ ಮಲ್ಪಂದು ನಕುಲ್ಲ ಮಲ್ದಾರ 100 ಕಮೆಂಟ್ ಮುಟ ಬೈದನಿ ಅದು ಲೆಪ್ಪುದಾರ ಪೂರ ಬರೆದಿತ್ತೆ ಮಾತಾಡ್ನಲ್ಲ ಬಟ್ ಅದಾದ ಮಲ್ದು ನಿಂತೆ ಪಂಡ ನಿಕ್ಲ ಕಮೆಂಟ್ ಬಂದಾಗ ಗೊತ್ತಾದಿಪ್ಪುಣತ ಏಪ್ರಿಲ್ ಫುಲ್ ಒಂದಿಕ್ಲ ಪೂರ ಗೊತ್ತಾಂಡು ಕಮೆಂಟ್ ಪಾಡೋದಿತ್ತಾರ ಅಕ್ಲಂ ಪೂರ ಏನು ರಿಮೂವ್ ಮಲ್ತು ಹೊಂತಿದೆ ಅದಕ್ಕೆ ಪಂಡ ನೆಕ್ಸ್ಟ್ ವೀಡಿಯೋ ತುಪ್ಪನಕ್ಲಿಗೆ ಗೊತ್ತವರ ಬಲ್ಲಿ ಏಪ್ರಿಲ್ ಫುಲ್ ಮಾರ್ಚ್ ಫುಲ್ ಅದಕ್ಕೋಸ್ಕರ ರಿಮೂವ್ ಮಲ್ತು ಹೊಂದಿತ್ತೆ ಬಟ್ ಎಂಕ ನಿಕ್ಲ ಕಮೆಂಟ್ ಮಸ್ತ್ ಖುಷಿ ಆಂಡು ಅಂಚನೆ ನಿಕ್ಲೆಗೆ ಎಂಚ ಕಂಡಿದ್ದು ನೀರು ಬರ್ತಾನೆ ನಿಕ್ಲ ಅಂಚನೆ ಎಮೋಷನಲ್ ಆಯ್ತು ಅದಕ್ಕೆ ನನಗೆ ಮಸ್ತ್ ಕಮೆಂಟ್ ಮಲ್ದಾರೈಟು ಮಸ್ತ್ ಜನ ವ್ಲಾಗ್ ಮನ್ಪುಲೆಕ್ಕ ಆ್ಯಕ್ಚುಲಿ ಏನು ಇಲ್ಲದಕ್ಲೆಕ್ಕ ಅಂತಾರ ಇರು ಮಸ್ತ್ ಬಾಂಡಿಂಗ್ ಉಂಡು ಇರು ಒಲ ಇಪ್ಪು ಯಾನು ಒಲ್ಲ ಇಪ್ಪು ಆಂಡಲ ಇರು ವ್ಲಾಗ್ ತುಜಿನ ಪುಜ್ಜಿ ಮಲ್ತೊಂದು ಪ್ಲೇ ಮನೆಗೆ ವ್ಲಾಗ್ ಪಾಡ್ಲೆ ಮಸ್ತ್ ಎಮೋಷನಲ್ ಕಮೆಂಟ್ಲ ಬೈದುಂಡು ಒಟ್ಟು ಕೆಲವರೆ ಗೊತ್ತಾಗ್ತುಂಡು ಮಾರ್ಚ್ ಫುಲ್ ಒಂದು ಸ್ಟಾರ್ಟಿಂಗಿಗೆ ಗೊತ್ತಾಗ್ತುಂಗೆ ಕೆಲವರೆಗೂ ವಿಡಿಯೋ ಅರ್ಧ ತೂದ ಇವಾಗ ಗೊತ್ತಾಗ್ತುಂಡು ಕೆಲವರಿಗೆ ವಿಡಿಯೋ ಅರ್ಧನೇ ತೂತೀನಿ ಅಂಚದಾಕ್ಲು ನಿಜ ಅಂದೆ ಇನ್ನಿದೇರು 2-3 ಜನ ತೋಜಡಾತೆ ಇಟ್ಸ್ ಓಕೆ ತೊಂದರೆ ಬಟ್ ನಿಕ್ಲ ಮೋಕಿತು ನಿಂಗೆ ಮಸ್ತ್ ಖುಷಿ ಉಂಡು ಅವರ ನಿಕ್ಲಿ 10 ಜನ ಕಮೆಂಟ್ ಮಲ್ದಾರೆ ಸೊ ಆಯ್ಕೆ ನಿಕ್ಲ ಅವರ ಪುದರ್ಬೋದು ಒಂದು ಪೊಪ್ಪ್ಯಾನು ಎನ್ನ ಖುಷಿಗೋಸ್ಕರ ಕೇಶವ ಅರುಣ ಗೌತಮ್ ಜಾನ್ ವಿಲ್ಸನ್ ಶರ್ಮಿಳಾ ವಿ ಶೆಟ್ಟಿ ಪ್ರೀತಿ ಧರ್ಮೇಂದ್ರ ತೃಪ್ತಿ ಮಮತಾ ಪೂಜಾರಿ ಶೈಲಿ ಪೂಜಾರಿ ಪ್ರಶಾಂತ್ ಸಮೀಕ್ಷಾ ಕುಲಾಲ್ ಶ್ವೇತಾ ರಿತೇಶ್ ಅಂಕಿತಾ ಅಕ್ಷತಾ ಆನಂದ್
ಬೊಕ್ಕ ಪೃಥ್ವಿ ಸ್ಪಂದು, ನವ್ಯಶ್ರೀ, ಸೌಮ್ಯ ಪೂಜಾರಿ, ಶಶಿಕಲಕ್ಕ, ಸುರೇಖಾ ಶೆಟ್ಟಿ, ಅನಿತಾ ಸುಭಾಷ್, ಸುರೇಖಾ ಸುರು, ರೋಷನ್, ಮಂಜುನಾಥ್, ಆಶಾಗಟ್ಟಿ, ಭಾಗ್ಯಕ್ಕ, ಭಾರತಿ ಎಸ್, ಶಕುಂತಲಾ ಲೀಲಾಧರ್, ಪ್ರಣೀತ್, ರೇಖಾ ಪೈಲೂರು, ಭವ್ಯ ಆಚಾರ್ಯ, ಮನೋಹರ, ಹರಿಪ್ರಸಾದ್, ಟ್ರಾವೆಲ್ ಲೈಕರ್ಸ್ ವ್ಲಾಗ್ ಅಕ್ಲಲ್ಲ ಕಮೆಂಟ್ ಬೈದಂಡು, ತನು ಕುಲಾಲ್, ಅನುಪೂಜಾರಿ, ಅಶ್ಮಿತಾ ಶೆಟ್ಟಿ, ಸುಶಾಂತ್ ಬೆಳಪ್ಪು, ಚಂದ್ರ ಮಂಗಳೂರು, ಸಹನಾ, ಸುಷ್ಮಿತಾ ಕೆ, ಸಂಗೀತಾ ವಿ, ಹರ್ಷಿತಾ ಗೌಡ, ಧನ್ಯ ಪ್ರಸಾದ್, ರೇಖಾ ಪೂಜಾರಿ, ಸಂದೀಪ್ ಕೋಟ್ಯಾನ್, ಜಾನ್, ರಮೇಶ್, ಸಂಕ್ಷಿತ್, ಸುಜಾತ ಶೆಟ್ಟಿ, ಜಯಾನಂದ ಕೋಟ್ಯಾನ್, ಉಮೇಶ್ ಕುಮಾರ್, ಗೀತಾಜಿ, ಸುಚಿ, WWE 2K20 ಧಾರಣ ಪುದರಿಜ್ಜಿ, ಅನೂಪು, ಯೋಗೀಶ್ ಸುವರ್ಣ, ಮೋಹನ್ ಶೆಟ್ಟಿ, ವನಿತಾ ಕೆ, ಮಹೇಶ್ ಅಮೀನ್, ವಿದ್ಯಾ ಮಹೇಶ್, ರವಿಚಂದ್ರ, ವಿನುತಾ ಜಯಂತ್, ಸುಧಾಕರ್ ಶೆಟ್ಟಿ, ಸುಮಂಗಳ, ಅಶ್ವಿನಿ ಶೆಟ್ಟಿ, ಮೋಕ್ಷಾ ಎಲ್, ವಿನಯ್ ಕುಮಾರ್, ಶರ್ಮಿಳಾ ಕೆ, ಸುಜಾತ ಶೆಟ್ಟಿ, SK BK ಕ್ರಿಯೇಷನ್, ಅಶ್ವಿತಾ ಅಶೋಕ್, ಕಿರಣ್ ಸುವರ್ಣ, ಮಹೇಶ್ ಬಣ್ಕಲ್, ಸಂತೋಷ್ ಶೆಟ್ಟಿ ಪೊಳಲಿ, ತ್ರಿಷಾ ಬಿರ್ವಾ, ರಾಘವೇಂದ್ರ, ಅಶ್ವಿನಿ, ಸಚಿನ್ ಎಂಬಿಗೌಡ, ಸಚಿತಾ ಎಂಬಿಗೌಡ, ಕೋಟ್ಯಾನ್ ಎಲ್, ಮಿತಿಕ್ಷಾ, ಸುನಿತಾ ಶ್ರೀನಿವಾಸ್, ಸವಿತಾ, ದಿವ್ಯಾ ಕೆ, ಪೂಜಶ್ರೀ, ಅಂಚನೆ ರೆನಿಟಾ ಡಿಸೋಜಾ, ಜ್ಯೋತಿ ನಾಯ್ಕ, ಧೀರಜ್ ತುಲ್ಸಿವನ್, NJ ಹೆಗ್ಡೆ, ತುಳುನಾಡ ಸೊಬಗು, ಪುಷ್ಪಾವತಿ, SK ಪಂಪುನಾರ್ಲ, ಅಂಚನೆ ಶಂಕರ್ ಪೂಜಾರಿ, ವಿನೋದ ಕೋಟ್ಯನ್, ಪೊನ್ನಪ್ಪ ಪುಷ್ಯ, ಇತ್ತು ಜನ ಬೊಕ್ಕ ಆನಂದಣ್ಣ, ಇತ್ತು ಜನ ನಿಕ್ಲು ಕಮೆಂಟ್ ಮಲ್ದರು, ಒಂದು 2 ಕಮೆಂಟ್ ಮಿಸ್ ಆತನ ಗೊತ್ತು ಜಂಕ್, ಬಟ್ ಮಾತೇರ್ನಲ್ಲ ಪಂತೆ, ಸುಮಿತ್ರಾ ಶೆಟ್ಟಿ ಮಾತೇರ್ನಲ್ಲ ಪಂತೆ ಅಂದ ಎನ್ನುವೆ. ಥ್ಯಾಂಕ್ ಯು ಸೋ ಮಚ್ ನಿಕ್ಲ ಮೋಕೆಗೆ ಅಂಚನೆ ಸಪೋರ್ಟ್ಗೂ ಇಂಚನೆ ಸಪೋರ್ಟ್ ಮಲ್ತೊಂದಿಪ್ಲಿ ಅಂಚನೆ ಮೊಕೆಲ್ಲ ಮಲ್ತೊಂದಿಪ್ಲಿ ಅಂತ ಇಷ್ಟೇ ಫನ್ಗೋಸ್ಕರ ಮಲ್ತೀನಿ. ಬಟ್ ಐದವರ ನಿಕ್ಲ ಮೋಕೆ ಇಂಕ ಗೊತ್ತಾಂಡಿ ಎಷ್ಟು ಜನ ಮೋಕೆ ಮಲ್ತೊಂದಿಲ್ಲಾರಂದು. ಥ್ಯಾಂಕ್ ಯು ಸೋ ಮಚ್ ಇಂಚನೆ ಸಪೋರ್ಟ್ ಮಲ್ತೊಂದಿಪ್ಲೆ. ಎನ್ನ ಕೈ ಟಾಪುನತಿ ಅನ್ನು ವ್ಲಾಗ್ ಪಾಡೊಂದಿಪ್ಪೆ ಟೈಮ್ ಇಪ್ಪುನಾಗ ಓಕೆನಾ. ಓಕೆ ಕೃಷ್ಣ ಮಲೈತಂಜಿ 2 ಹಾಯ್ ಪಂಡ್ರಂಡು ಜಮೀಲ ಕಮೆಂಟ್ ಮಲ್ದಿತ್ತಾರೆ ಮಸ್ತ್ ದಿನ ಅಂಡ್ ಎನ್ಸಲ್ಲಾರ ಯಾರು ಕಮೆಂಟ್ ಮಲ್ಪೇರೋರವರ ಮಸ್ತ್ ದಿನ ಅಂಡಿಗೆ ಯಾರು ಕಮೆಂಟ್ ಮಲ್ಪಂದೆ. ಸೊ ಒಂಜಿ ಹಾಯ್ ಮನ್ಪ್ಲೆ ಪಂತೀರು. ಹಾಯ್ ಜಮೀಲ ಅಂಚನೆ ಕುಸುಮಕ್ಕ ಕೃಷ್ಣ ಒಕ್ಕ ಹನಿಡ ಹಾಯ್ ಮನ್ಪಾರಪ್ಪ ಅಂತೀರು. ಹಾಯ್ ಬಲ ಒರ ಬಲ್ಲೆ ಮಗೆ ಬಲೆ ಕೃಷ್ಣ ತುಲಿ ಅಲ್ಪ ಮಲ್ತಿಂದ ತೋಜ್ ಜಿಂಜಿ ಬತ್ತು ಅಂತಲೇ ಅಂಚನೆ ಧೀರಜ್ ಪನ್ಪುನಾರು ಒಂಜಿ ಕ್ವಶನ್ ಕೇಂದಿತ್ತಾರೆ ಏಕಾದಶಿತ ಬಗ್ಗೆ ಇತ್ತಾರೆ ಸ್ಟೂಡೆಂಟ್ಗೆ ಇಂಕ ಏಕಾದಶಿ ವ್ರತ ಪನ್ನೋಡು ಐತ ಬಗ್ಗೆ ಪಂದ್ಲೆಂದ ತಿಂಗಳು ಅರ್ಸಲ ಏಕಾದಶಿ ಬರ್ಪುಂಡು ಐಟು ಇರು ನಿರ್ಜಲ ಏಕಾದಶಿಲ ಪತ್ತೋಲಿ ಒಂಜೋಳಿ ನಿರ್ಜಲ ಏಕಾದಶಿ ಪತ್ತರ ಆಯ್ಜಿನ ಅದಕ್ಕೆ ಪಂಡ ಇಲ್ಲ ಲಿಪ್ಪಿದ ಈ ಕಾಲೇಜ್ ಪುರ ಪೋಪರತ ಅಂಚದ ಆಯ್ಜಿನ ಇರು ಫ್ರೂಟ್ಸ್ ಬೊಕ್ಕ ಪೇರು ತಿನ್ನೋಲಿ ಇರೆಗೆ ಸಾಧ್ಯ ಅಂಡಾಯಿನ ಕೃಷ್ಣ ದೇವರಿಗೆ ದೀದು ನೈವೇದ್ಯ ದೀದು ಬೊಕ್ಕ ಐನ ಇರು ಪ್ರಸಾದ ರೂಪಾಡು ಸ್ವೀಕಾರ ಮನ್ಪುಲೆ ಅವು ಮಸ್ತ್ ಎಡ್ಡೆ ಅಂಚ ಮಲ್ತಂಡ ಸಾಧ್ಯ ಅಂಡ ಮನ್ಪುಲೆ ಇಜಿನ ಇರು ಫ್ರೂಟ್ಸ್ ಇಜಿನ ಪೇರನ್ನು ತಿನ್ನೋಲಿ. ಒಂಜೊಳ್ಳೆ ನಿರ್ಜಲ ಏಕಾದಶಿ ಪತ್ತುನ ಅಂಡ ಇರು ಮನದನಿ ದ್ವಾದಶಿ ದಾನಿ ವ್ರತ ಬುಡ್ನಾಗ ನೀರು ಪರ್ದು ವ್ರತನ ಬಿಡೋಲಿ. ಒಂಜೊಳ್ಳೆ ನಮ್ಮ ಫ್ರೂಟ್ಸ್ ತಿನ್ನೋದಿತ್ತಂಡ ಏಕಾದಶಿ ತಾನಿ ನಮ್ಮ ಮನದನಿ ದ್ವಾದಶಿ ದಾನಿ ದಾದ ಮಲ್ಪೊಡು ಪಂಡ ಅರಿತ ವಸ್ತು ಇಜಿನ ಚಪಾತಿ ತಿಂಡಿದಾದ ಕಾಂಡ ಮಲ್ತಿಪ್ಪು ಐನು ತಿಂದಿದ್ದು ವ್ರತ ಬಿಡೋಡು ನಮ್ಮ ಅಂಚ ಪಂಡ ಫ್ರೂಟ್ಸ್ ಪೂರ ತಿಂದಿಪ್ಪತ್ತೆ ಐಕೋಸ್ಕರ ಒಂಜೊಳ್ಳೆ ನಿರ್ಜಲ ಏಕಾದಶಿ ಪತ್ತಿನ ನೀರು ಪರ್ದಿಲ್ಲ ನಮ್ಮ ವ್ರತ ಬುಡ್ರ ಹಾಕೊಂಡು ಅಂಚ ಬೊಕ್ಕ ಇರಾನಿ ಪಂಡರಿ ಅನ್ ಕಾಲೇಜ್ ಪೋಪ ಅಂಚದು ದೇವರನ ಜಪ ಎಂಚ ಪನ್ನೋಡು ದಾದ ಮಲ್ಪೊಡುಂದು ಇದು ದಾದ ಮನ್ಪಲಿ ಪಂಡ ಕಾಂಡೆ ಚೂರು ಬೇಗ ಲಕ್ಕಲೆ ಕಾಂಡೆ ಬೇಗ ಲಕ್ಕದು ದೇವರಿಗೆ ದೀಪ ಪುರ ಜಪ ಮನ್ಪಲಿ ಏತು ರೌಂಡ್ ಜಪ ಹಾಪುನು ಆತು ರೌಂಡ್ ಜಪ ಮನ್ಪಲೆ ಬೊಕ್ಕ ಕತ್ತಲೆಗೆ ಕಾಲೇಜ್ ಹಿಡಿದು ಬತ್ತಿ ಬೊಕ್ಕ ಮೀದು ಕೂಡ ಜಪ ಮನ್ಪೋಲಿ ಇರು. ಸೊ ಇರಕ್ಕೆ ಎಂಚ ಟೈಮ್ ಹಾಪುನು ಅಂಚ ನಮ್ಮ ಬೇಗ ರಾತ್ರಿ ಹೆಣ್ಮರಿಗೆ ಜಪ್ಪರ ಸಾಧ್ಯ ಅಂಡ 4 ಗಂಟೆಗೆ ಲಕ್ಕದ ಜಪ ಮಲ್ತಿಂಡ ಮಸ್ತ್ ಎಡ್ಡೆ. ಬಟ್ ಇತ್ತದ ನೆಟ್ ಆತು ಬೇಗ ಮೊಬೈಲ್ ಪೂರ ಇಜ್ಜಿನ ಖಂಡಿತ ನಮ್ಮ ಮೊಬೈಲ್ ಇತ್ತಿನ ಆಲ್ಮೋಸ್ಟ್ ಐಟೆ ನಮ್ಮ ಟೈಮ್ ವೇಸ್ಟ್ ಮಲ್ತೊಂದಿಪ್ಪ. ಸೊ ಮೊಬೈಲ್ನಂತ ಅವಾಯ್ಡ್ ಮಲ್ತಿದ್ದು ಸ್ಟೂಡೆಂಟ್ನಾಗ್ಲ ಕಲ್ಪನ ಟೈಮ್ಡು ಕಲ್ಪುಡು ಬೊಕ್ಕ ಬೊಡ್ಚಂದ ವಿಷಯ ಮೊಬೈಲ್ ಯೂಸ್ ಮಲ್ಪೊಡ್ಚಿ ಬೇಗ ಜಪ್ಪರ ಟ್ರೈ ಮನ್ಪಲೆ 1 ಗಂಟೆಗೆ ಹೆಣ್ಮರೆಗೆ ಅಪ್ಪಗ 4 ಗಂಟೆಗೆ ಲಕ್ಕದ ನಿಕ್ಲೆಗೆ ಜಪ ಮನ್ಪಲೆ ಇದು ಅದಕ್ಕೆ ಪಂಡ ಮಾರ್ನಿಂಗ್ ಎಡ್ಡೆ ಇಪ್ಪುಂಡು ಸಾತ್ವಿಕ ಟೈಮ್ ಪನ್ಪಿರತ್ತೆ ನಮ್ಮ ಮನಸ್ಸು ಸಾತ್ವಿಕ ದಿಪ್ಪುಣಪ್ಪಗ ಪಂಡ ಬೇತೆ ಯೋಚನೆ ಪುರ ದಾಲ ಬರ್ಪ ಆ ಟೈಮ್ ದೇವರನ ಜಪ ಮಲ್ತಾರೆ ಎಡ್ಡೆ ಟೈಮ್ ಪನ್ಪೇರು ಮಾತಿರಲ್ಲ ಗೊತ್ತಿದ್ನ ವಿಷಯನೇ ಕಾಂಡೆ ಲಕ್ಕದ ದೇವರನ ಜಪ ಮಲ್ತೇನೆ ಎಡ್ಡೆ. ಸೊ
ಇಂಚ ಇರಿ ಏಕಾದಶಿ ಮನ್ಪೊಲಿ ಓಕೆನಾ ಧೀರಜ್ ನಂಗೆ ಮಸ್ತ್ ಖುಷಿ ಅಂಡಿರ ಕ್ವಶನ್ತದ್ದು ಸ್ಟೂಡೆಂಟ್ ಆದ್ಲೆ ಇರಿ ಏಕಾದಶಿ ವ್ರತ ಪತ್ವರತ ನಲ್ಲ ಇತ್ತದ ನೆಟ್ಟೇರು ಕಡಿಮೆ ಪತ್ತು ನಕ್ಲ ಒಲೆರು ಆಣ ಅದು ಪತ್ತೊಂದಲ್ಲರತ ಮಸ್ತ್ ಖುಷಿ ಅಣ್ಣ ಕೃಷ್ಣ ದೇವರಿಗೆ ಗೆಡ್ಡೆ ಮಲ್ಪಡು ಹರೇ ಕೃಷ್ಣ ಇರೆಗ್ ಏಪಲ ಏಕಾದಶಿ ವ್ರತ ಪತ್ತಲೆ ఒక ಬುಡೋಲಿ ಅನ್ಕೊಂಡರು ಅವರ ಪತ್ತಿ ಒಕ್ಕ ಬುಡ್ರ ಮನಸ್ಸು ಆಪುಜಿ ಬುಂಡಲ್ ಎಂಕ್ಲೆ ಒಂಥರ ಓ ಇನ್ನು ಏಕಾದಶಿ ವ್ರತ ಮಲ್ತು ಜತ ಅಂದ ಹಾಕೊಂಡು ಸೊ ಇರಿಗೆ ಎಂಚ ಹಾಕೊಂಡು ಅಂಚ ನಿರ್ಜಲ ಅಂಡ ನಿರ್ಜಲ ಇದನ್ನ ಫ್ರೂಟ್ಸ್ ತಿಂದಿದ್ಲ ಇರು ಏಕಾದಶಿ ವ್ರತನ ಪತ್ತೊಲಿ ಓಕೆನಾ ಓಕೆ ಏಕಾದಶಿ ವ್ರತನ ಪತ್ತೊಂದಿಪ್ಲೆ ಅಂಚನೆ ಎಡ್ಡೆ ಓದಿಲೆ ಎಡ್ಡೆ ಮಾರ್ಕ್ಸ್ ಬೇಕುಲೆ ಸರಿಯಪ್ಪ ಅಣ್ಣ ಇನ್ನಿಸ ವ್ಲಾಗ್ ನೀಡೆ ಮುಗಿತ್ತು ನೆಕ್ಸ್ಟ್ ವ್ಲಾಗ್ಡು ಕೂಡ ತಿಕ್ವೆ ಆತ್ನೇಟ ಮಾತಿರ್ಲ ಖುಷಿ ಅದಿಪ್ಲೆ ಮಾತಿನಿಲ್ಲ ಖುಷಿ ಒಳ್ಳೆ ಜೈ ರಾಧೆ ಕೃಷ್ಣ ಹರೇ ಕೃಷ್ಣ ಮಾತಿರಗ್ಲ ಹರಿ